ಹಾಯ್ ಫ್ರೆಂಡ್ಸ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಏನು ಚೋಲಾರ್ ಮಾತಿರಲ್ಲ ಸೌಖ್ಯಲಾರ ಪನ್ನೇನು ಇನ್ನೊಂದಿಲ್ಲ ಏರ್ಪುರೇನ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ದು ಜರ ಸಬ್ಸ್ಕ್ರೈಬ್ ಮಲ್ಪಲೆ ಪನಂದು ಇನ್ನಿತ ವೀಡಿಯೋ ಶುರು ಮಲ್ತೊಂದಿಲ್ಲ. ಇನ್ನು ಇಂಕೊಲು ಪಿದಾಡ ಒಂದಲ್ಲ ದೂರ ಪಂಡ ಇಂಕ್ಲನ ಅಲ್ಪ ಪಂಡ ಇಂಕ್ಲನ ಊರು ಹುಡ್ದು ಚೂರು ಪಿದಾಡು ಜಾತ್ರೆ ಉಂಡು. ನೇರಳದ ಗುಡ್ಡೆ ಜಾತ್ರೆ ಪಂದು ತು ಕಡೆ ಪೋದು ಬರ್ಕ ಪಂದು ಏಪಲ ತಿಕ್ಕು ಜೊತೆ ಈಗೋಸ್ಕರ ಪೋತುಜಿ ಮಸ್ತ್ ವರ್ಷನೇ ಆಂಡ ಪನುಲ್ಯಾಡೆ ಪೋಂದೆ ಅದಕ್ಕೋಸ್ಕರ ಪಪ್ಪ ಪೋಪುನಿಟ್ಟು ಇತ್ತೇವೆ ಇರ್ದು ಬೊಕ್ಕ ಅನ್ನೆ ಬಂದಿರ್ ಮಾತೆಲ್ಲ ಪೋದು ಬರ್ಕ ಪಂಡ ಪಂದು ಬೊಕ್ಕ ಇನ ಪಂಡ ಎಂಕಲ್ನ ಟಿಕೆಟ್ ಲೈತ ಕನ್ಫರ್ಮ್ ಟಿಕೆಟ್ ಇಜ್ಜಿ ಟಿಕೆಟ್ ಆಂಡೆ ಎಲ್ಲ ಪಿದಾಡೋಡು ಹಾಪುಂಡು ಒಂಜಿ ವೇಳೆ ಟಿಕೆಟ್ ಆಯ್ಚಿನ ಎಲ್ಲಂಜಿ ಪಿದಾಡೋಡು ಹಾಪುಂಡು. ಅದಕ್ಕೋಸ್ಕರ ಇತ್ತನಪ್ಪಾಗ ಅವರ ಪೋದು ಬರ್ಕ ಪಂದು ಇವ್ರಿಗೂ ಊರುಡ್ದು ಪಿದಾಡ್ನಾಗಂಚಲ ವೀಡಿಯೋ ಮಲ್ಪನಿಕ್ಲೆ ಗೊತ್ತಾಪುಂಡು. ಬೊಕ್ಕೇನ ಪಂಡ ಜಿಯಾನ್ ಪೂರ ರೆಡಿ ಆದು ಉಲಾಯ್ ಕುಲ್ದೆ ಸಿಂಪಲ್ ರೆಡಿ ಆತೇನು. ಶೂ ಪಾಡ್ಗ ಶೂ ಅವೇ ಸ್ಲಿಪ್ಪರ್ ಅವೇರಿಗೆ ಶೂವಾ ಜಿಯಾನ್ ರೆಡಿ ಆಯೆ ನಾ ತೂಕಲ್ಪ ವೀಡಿಯೋ ಮಲ್ಪಾರ ಅನ್ನ ಮಲ್ಪುಗ ಬೊಕ್ಕ ವೀಡಿಯೋ ಮಲ್ಪಾರ ಜಿನ್ನ ಗೊತ್ತಾಪುಂಡು ಅದೇ ಎಲ್ಲದೆ ಏನ ಪ್ಲ್ಯಾನ್ ಬಂದು ಕಂಟಿನ್ಯೂ ಮಲ್ಪೆ ವೀಡಿಯೋ ಅಂಚ. ಹಾಯ್ ಬಲ್ಲೆ ಹಾಯ್ ಎಂಕು ಜಾತ್ರೆ ಹೋಗ್ನು ಜಾತ್ರೆ ಹೋಗ್ನಮ್ಮ ವಿಡಿಯೋ ಸರಿ ಆಗುತ್ತೆ. And so it's so
ಪಂಡ ಜಾತ್ರೆ ಪೋದು ಬತ್ತ ಆಂಡ್ ಗಂಟೆ ಆಂಡ್ ಅವು ಏನ ಪನ್ಪೇರು ಹೊರ ತಪ್ಪುಂದಾಪುನತೆ ಪಂಡ ಹೊರ ಪಿರಿ ಉಂಡತೆ ಪಂಡ ಪೂರ ಪಿರಿ ನಡುಟ್ಟು ಒಂಚೂರು ಗ್ಯಾಪ್ ತಿಕ್ಕೊಂಡತೆ ಅಪ್ಪಾಗ ಒಂಜ ಅಪ್ಪಾಗ ಲಕ್ಕದ ಬರೋಡು ಅತನ ಕಾಣೆ ಮುಟ್ಟ ಕುಲ್ಲೋಡಿಗೆ ಏಕೆಂಕುಲು ಕಾಣೆ ಮುಟ್ಟ ಕುಲಿಜ ನೇ ಪಂಡ ಒಂಜು ವೇಳೆ ಇಲ್ಲ ಪಿದಾಡ್ರೆ ಇತ್ತನ ನಿದ್ರದ ಪ್ರಾಬ್ಲಮ್ ಅಣ್ಣ ಪೂರ ಬಂಗ ಆಪನ ಇದಕ್ಕೋಸ್ಕರ ಅಟ್ಲೆ ಕತ್ತಲೆ ಖುಷಿ ಆಪುಂಡು ಒಂಜಿ ಊರುಡು ಒಂಜಿ ಎಂಚ ಪಂಡ ಊರುಡು ಇತ್ತಿನಕ್ಲೆ ಗೊತ್ತಿಪ್ಪು ಒಂದು ಪೂರ ತಿಕ್ಕುನದೆ ಜಾತ್ರೆ ಕೋಲ ತೂಪುನು ಪೂರ ಉಂಡತ ಒಂಜಿ ಮಸ್ತ್ ಖುಷಿ ದಾಯ ಪಂಡ ರಾತ್ರಿ ಒಂಜಿ ಮಾತೆರ್ಲ ಒಟ್ಟಿಗೆ ಪೋಪುನು ತೂಪುನು ಪೂರ ಪಂದ್ ಎಂಕ್ಲಂತ ಮಸ್ತ್ ಇಷ್ಟ ಆಪುಂಡು ಊರು ಬತ್ತಂಡ ಒಂದು ಪೂರ ತಿಕ್ಕುನದೆ ಅಪಗ ಹೆಚ್ಚಾದೇನು ಕೋಲ ಆವಾಡು ಏನಲ್ಲ ತೂವರ ತಿಕ್ಕನೆ ಮಿಸ್ ಮಲ್ಪುಜಿ ಎಟ್ಲೀಸ್ಟ್ ಒಂತೆ ಪೊರ್ತಾಣಲ್ಲ ಪೋದು ತೂಪೆ ದಯ ಪಂಡ ಜಿಯಾನಗ್ಲ ಗೊತ್ತಾವಡತೆ ನಾ ಬೊಂಬಾಯಿಡ ಅವು ಪೂರ ತಿಕ್ಕುಜಿ ಬಾರಿ ಕಮ್ಮಿ ಹೋದ್ ಮಲ್ಪೇರು ಆಟ ಪೂರ ಅಂಡ ನಮ್ಮ ಪೋಪುಜಿ ಅದೇ ತಿಕ್ಕನ ಊರುಡು ಒಲ್ಪ ತಿಕ್ಕನ ಪಂಡ ಜಿಯಾನಲ್ಲ ತಂಪೋಪೆ ಒಂತೆ ಪೊರ್ತು ತೂವೋಡು ಪಂದು ಆಗಿತ್ತ ಪೋಡಿಗೆದ ಅಲೆಜ್ಜಿ ಕೋಲ ಪೂರ ಆನಾಗ ಇಜಿನ ಜೋಕು ಏನಾಲ್ಪೇರು ಪೊಡಿ ಬೇರತೆ ಅವು ಪೂರ ರಗಲಿಜ್ಜಿ ಪಂಡ ಎಲ್ಲಿ ಹಿಡ್ದಕ್ಕೆಲ್ಲ ತೂವೊಂದು ಇರ್ತೈತೆ ಅದಕ್ಕೋಸ್ಕರ ಜಿಯಾನ್ಲ ಗುಲ್ಪರ ಶುರು ಮಾಡ್ತೊಂದುಲ್ಲೆ ದಾದ ಪಂಡ ಆಯ್ಕಲ ನನ್ನ ಜಪ್ಪುಡಾವಡು ಫ್ರೆಂಡ್ಸ್ ಇನ್ನಿತ್ತ ಇಲ್ಲಿ ವೀಡಿಯೋ ನೀಡಿಗೆ ಏನು ಮಲ್ಪೆ ಒಂಜು ವೇಳೆ ವೀಡಿಯೋ ಇಷ್ಟ ಲೈಕ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಮಾತಾಡಿಗ್ಲ ಬಾಯ್ ಬಾಯ್ ಗುಡ್ ನೈಟ್.